ಕೆಲವರಿಗೆ ಬಲ್ ದಾದ ಪಾತೆರ್ಪಲಪ್ಪ, ಬಲಿಗ್ ಇಂದುವೇ ತಿಕ್ಕುನ ಸ್ಟೋರಿ, ಬಲ್ದಿತ್ತ ಬಗ್ಗೆನೇ ಪಾತೆರ್ಬಲತ್ತ ಪಂದ್ ಕೆಲವರಿಗೆ ಅನಿಸೋ. ಸೊ ಅಂಚಿನಗ್ಲು ದಯ ಮಲ್ತದ್ದು ಎನ್ನ ಚಾನಲ್ ತೂಪುನ ಅವಶ್ಯಕತೆ ಇಜ್ಜಿ. ಎಡ್ಡೆನ್ನ ನ್ಯೂಸ್ ಮಲ್ಪಲ, ಎಡ್ಡೆಡ್ಡೆನ ಬಗ್ಗೆ ಪಾತೆರು. ಊರುಡು ಇಂಚಿನ ಏತೋ ಇನ್ಸಿಡೆಂಟ್ ನಡಪುನ, ಐತ ಬಗ್ಗೆ ಏರ್ಲ ಪಾತೆರಗುಜ್ಜಾ? ಎಲ್ಲ ನಿಗಲ ಇಲ್ಲಳೆ ಒಂಜಿ ಕ್ರೈಮ್ ಆಪುಂಡು. ಪೊಣ್ಣುಲು ಸೈತೊಂದಿಪ್ಪ ಸೈತೊಂದಿಪ್ಪಡು ಕೋರಿಕರ್ನ ಲೆಕ್ಕ. ಆ ಥರದ ಮೈಂಡ್ ಸೆಟ್ ನಿಕ್ಲು ಪೂರ. I know, ಎಂಕ್ ಏನ್ ದೆತ್ತ ಬಗ್ಗೆ ಪಾತೆರ್ವೆ ಪಂಡ, ಎಂಕ್ ಎನ್ನಾಡ್ತ ಆಪುನ ಈತೆ. ಚಾಲಿ ಪೋಲಿನಲೆಕ್ಕ ಊರುಡು ತಿರ್ಗೊಂದಿಪ್ಪೆರದ ಕೆಲವೆರ್, ಅಕ್ಲೆಗ್ ಬುದ್ಧಿ ಬರುಡು. ಕೆಲವೆರ್ ಕೆಲವೆರ್ ಕೆಲವರ್ ಆನರ್ ಬಾರಿ ಎಡ್ಡೆ ಉಲ್ಲೆರ್. ಎಡ್ಡೆ ರಾಜರೋಷವತ್ತು ಗತಿಪತ್ತೊಂದು ತಿರ್ಗೊಂದುಲ್ಲೆರ್ ಪಂಡ ದಾದೆ ಏರ್ನ ಮುಗ್ಲು? ಏರ್ಲ ಪೋಡಿಗೆ ಇಜ್ಜಿ ಮುಗ್ಲಿಗ್, ಪೋಡಿಗೆ. ನಮಸ್ಕಾರ, ನಿಖಿಲ್ ತೂವಂತುಲ್ಲರು ನೀರಾಯ ನೆಸ್ಟ್ ಯೂಟ್ಯೂಬ್ ಚಾನಲ್. ಯಾನ ಶ್ರುತಿ ನೀರಾಯ. ಇನ್ನಿಲೆ ಯಾನ್ ಪಾತೆರುಡು ಬತ್ತೆ. ಕೆಲವರಿಗೆ ಬಲ್ ದಾದ ಪಾತೆರ್ಪಲಪ್ಪ, ಬಲಿಗ್ ಇಂದುವೇ ತಿಕ್ಕುನ ಸ್ಟೋರಿ, ಬಲ್ದಿತ್ತ ಬಗ್ಗೆನೇ ಪಾತೆರ್ಬಲತ್ತ ಪಂದ್ ಕೆಲವರಿಗೆ ಅನಿಸೋ. ಸೊ ಅಂಚಿನಗ್ಲು ದಯ ಮಲ್ತದ್ದು ಎನ್ನ ಚಾನಲ್ ತೂಪುನ ಅವಶ್ಯಕತೆ ಇಜ್ಜಿ. ಓಕೆ, ಏನು ಕೋಡೆ ಲಾವಣ್ಯನ ಪನ್ಪುನ ಒಂಜಿ ಪೊಣ್ಣನ ಬಗ್ಗೆ ಸ್ಟೋರಿ ಮಲ್ತಿದ್ದೆ, ಐತ ಬಗ್ಗೆ ಪಾತೆರ್ದಿತ್ತೆ. ಸೊ ಯಾನ ನಮ್ಮೂರ್ದ ಅಂಚಿನ ಸ್ಟೋರಿ, ನಮ್ಮೂರ್ಡ್ ನಡೆಯಿನ ಅಂಚಿನ ಒಂಜಿ ಕ್ರೈಮ್ ಅಂತ ಐತ ಬಗ್ಗೆ ಪಾತೆರ್ನವ. ಐಕ್ ಏತೋ ಜನಕ್ಕೆ ಅಸಮಾಧಾನ ಉಂಟು. ಈಗ ಸುಮಾರು ಜನ ಮೆಸೇಜ್ ಮಾಡ್ತೀರ, ದಾಯಗದಿತ್ತ ಬಗ್ಗೆ ಪೂರ ಪಾತೆರ್ಬಾ, ನಿಕ್ ಎಡ್ಡೆ ಟಾಪಿಕ್ ತಿಕ್ಕುಜ ಪಾತೆರಗ್, ಅಂದು ಪೂರ ಎಡ್ಡೆಡ್ಡೆನ ನ್ಯೂಸ್ ಮಲ್ಪಲ, ಎಡ್ಡೆಡ್ಡೆನ ಬಗ್ಗೆ ಪಾತೆರು ಅಂತೂ ಕೆಲವರು ಕ್ವಶನ್ ಮಲ್ತೆರ್. ಬಟ್ ಏರ್ದೆ ಪನ್ಪುಜಿ, ಕೆಲವರು ಕ್ವಶನ್ ಮಲ್ತೆರ್. ಸೊ ಅಂಚಿನಗ್ಲೆಗ್ ಬೋಡತ್ ಯಾನ್ ಫಸ್ಟ್ ಸ್ಟಾರ್ಟಿಂಗ್ ಡೇ ಪಾತೆರೊಡಾಪುಂಡತ್ತೆ. ನಿಗಲ ಚಾನಲ್ ತೂ ತೂಯರೆಗ್ ಇಷ್ಟ ಇಜ್ಜಂಡ ದಯ ಮಲ್ತುದು ತೂವೊಡ್ಚಿ. ಓಕೆ, ನಿಗಲೆಗ್ ಎಡ್ಡೆನ ಸುದ್ದಿ ಪಂಡ, ಏರೋ ಒಂಜಿ ಆನ್ ಏರೋ ಒಂಜಿ ಪೊಣ್ಣನ್ ನಮ್ಮ ಊರುಡು ಕೆರ್ನೆನ್ ಕೆರಿಯರ್ ಪನ್ಪುನ ಬೇಜಾರಟ್ ಐತ ಬಗ್ಗೆ ಪಾತೆರ್ ನಾವು ಪಾತೆರಿಯರ್ ಪನ್ಪುನ ವಿಷಯ ಕೇಂದ್ರಗಾಜಿ ಪಂಟ, ನಮ್ಮ ಊರುಡು ಇಂಚಿನ ಏತೋ ಇನ್ಸಿಡೆಂಟ್ ನಡಪುನ, ಐತ ಬಗ್ಗೆ ಏರ್ಲ ಪಾತೆರಗುಜ್ಜಾ? ವಿಷಯ ಗೊತ್ತಾವಡತ್ತ? ಒಂಜಿ ಯೂಟ್ಯೂಬ್ ಅಥವಾ ಒವ್ವಡ ಚಾನಲ್ ತಗ್ಲು ಪಾತೆರಡತ್ತ ಐತ ಬಗ್ಗೆ? ಬೊಕ್ಕ ಇಂಚನ ಇಂಚಿನ ಗೊತ್ತಾಪುಂಡು. ಈ ಥರದ ಇನ್ಸಿಡೆಂಟ್ ಪೂರ ಏತೋ ಆಪುಂಡು. ಇಂಚನೆ ತರೆಮರೆ ಹಿಂದೆ ಸುಮಾರು ಆಪುಂಡು ಇಂಚಿನ ವಿಷಯಗಳು. ಐನ ಹೈಡ್ ಮಲ್ತೊಂದು ಇಪ್ಪಡ. ಐತ ಬಗ್ಗೆ ಪಾತೆರ್ನೋ ಕೆಲವೆರೆ ಗುರಿತ್ತುಂಡು ಮಸ್ತ್. ಎಂಕ್ ಅಗ್ಲ ಬಗ್ಗೆ ಪರ್ಟಿಕ್ಯುಲರ್ ಏನ್ ಪನ್ಪುಜಿ. ದಾಯಗದೆತ್ತ ಬಗ್ಗೆ ಪಾತೆರಿಯ, ಎಡ್ಡೆ ನಿಕ್ ಟಾಪಿಕ್ ತಿಕ್ಕುಜ, ಎಡ್ಡೆ ಬೇತೆ ನಿಕ್ ಓಲ ತಿಕ್ಕುಜ ಪಾತೆರಗ್, ದೆನ್ ದಾಯ ಪಾತೆರೊಂದುಲ್ಲ ಅಂದ್ ಪಂತೆರ್ ಕೆಲವೆರ್. ನಿಕಲ್ ಪೂರ ತೂಪುನಂಚಿನ ಅವಶ್ಯಕತೆನೇ ಇಜ್ಜಪ್ಪ. ನಿಕಲ್ ಬೇತೆ ಬೇತೆ ರಾಜ್ಯಡ್ ಕ್ರೈಮ್ ಸುದ್ದಿ ಪನೋಡ್ಚಿ ಮನ್ಪುನ ನಿಕ್ಲೇರ್. ಎಲ್ಲ ನಿಕಲ್ ಇಲ್ಲಳೆ ಒಂಜಿ ಕ್ರೈಮ್ ಆಪುಂಡು. ಬೋಡ್ಚಪ್ಪ, ಏನ್ ಏರ್ಲ ಪನ್ಪುಜಿ. ಇಪ್ಪಡಿ ಇಂಚನೆ ಅಂಚನೆ ಇಪ್ಪಡಿ ಮನ್ಪಂದೆ. ಎಂಕ್ಲ ಏರೆಡ್ಲ ಪನ್ಪುನ ಇಜ್ಜೋ. ಎಂಕ್ಲೆಗ್ ಪಬ್ಲಿಸಿಟಿದೆಲ್ಲ ಬೊರ್ಚಿ. ಎಂಕ್ಲೆಗ್ ಈ ಥರ ಕ್ರೈಮ್ ಮಾಡಿ ಎಂಕ್ಲೆ ನುಂಗೊನ್ವದ ಇಂಚ ಪನ್ಪರ ನಿಕ್ಲೆ? ಸೊ ಲಾವಣ್ಯ ಪನ್ಪುನ ಪೊಣ್ಣನ ಆ ಒಂಜಿ ಆ ಕಥೆನಿಕೆ ಎನ್ನಗ ಮಸ್ತ್ ಬೇಜಾರಾದಿತ್ತುಂಡು. ಸೊ ಐಕ್ ಬಡತಿ ಯಾನ್ ವಿಡಿಯೋ ಮಲ್ತಿನ. ಏನೈತ ಬಗ್ಗೆ ಪಾತೆರ್ನ. ಏನಂಚ ಪೊಣ್ಣ ಆತು, ಎಂಕ್ ಅವು ಬೇಜಾರಾತುಂಡು. ಸೊ ಐಕೆ ಏನ್ ಪಾತೆರ್ನ. ಈ ಥರದ ಒವ್ವು ಇನ್ಸಿಡೆಂಟ್ ಆಂಡ್ಲ ಏನ್ ಪಾತೆರ್ವೆ, because ಅವೆನ ರೈಟ್ಸ್ ಪಾತೆರ್ನ. ಐನ್ ನಿಗ್ಲ್ ಪಾತೆರ ಬಲ್ಲಿ, ನಿಗ್ಲ್ ಪಾತೆರ್ನ ತಪ್ಪು, ದಾಯಿಗ್ ಇಂಚಿನವೇ ತಿಕ್ಕುನಣ, ಎಡ್ಡೆನ ನ್ಯೂಸ್ ತಿಕ್ಕುಜ ನಿಕ್ಲೆಗ್, ಎಡ್ಡೆನ ಬಗ್ಗೆ ಪಾತೆರ ಪೂಜ ಪಂಡ್ರ ಏರೆಗ್ಲ ಹಕ್ಕಿಜ್ಜಿ. ಓಕೆ, ಆ ಏರೆಗ್ಲ ಆ ಥರದ ರೈಟ್ಸ್ ಇಜ್ಜೆ ಇಜ್ಜಿ. ಒಂಜಿ ಒಂಜಿ ಸಾವಾತನ ಪನ್ನಗ ಐತ ಬಗ್ಗೆ ಪಾತೆರೊಡು, ಐತ ಬಗ್ಗೆ ಧ್ವನಿ ಎತ್ತುನ ಪ್ರತಿ ಒರಿಯನ ಕರ್ತವ್ಯ. ದಯಪಂಟ ಆ ಆ ಬೇನೆನ ತಿನ್ನ, ಆ ಬೇನೆನ ತೀರ್ಪುನಂಚಿನ ಫ್ಯಾಮಿಲಿ ಉಲ್ಲೆರಲ್ಪ, ಆ ಫ್ಯಾಮಿಲಿಗ್ ನ್ಯಾಯ ತಿಕ್ಕೊಡು ಪನ್ಪುನ ಮಾತೆರ್ನವಲ ಒಂಜಿ ಮಾತೆರೆಗ್ಲ ಅನಿಸೋದಿಪ್ಪುನವೇ, ಆ ಫ್ಯಾಮಿಲಿಗ್ ನ್ಯಾಯ ತಿಕ್ಕೊಡು ಪಂಡ್ದ್. ಏತೋ ಪೊಣ್ಣುಲೆ ಪೊಣ್ಣುಲೆನ ಕರ್ತ್ ಕೆಡ್ತೆರ್ ಊರುಡು. ಅಂಚಿನಕ್ಲೆಗ್ ನ್ಯಾಯ ತಿಕ್ಕೊಡು ಪಂತ್ ಮಾತೆರ್ಲ ಬಯಸುನ. ಯಾನ್ಲ ಒಂಜಿ ಪೊಣ್ಣಾದ್ ಬಯಸುವೆ. ಓಕೆ, ಇಂದಾಯ್ತ ಎಂಚ ಆಂಡಲ ಓಕೆ, ಪೊಣ್ಣುಲು ಸೈತೊಂದಿಪ್ಪ ಸೈತೊಂದಿಪ್ಪಡು ಒಂಜಿ ಕೋರಿಕರ್ನ ಲೆಕ್ಕ. ಆ ಥರದ ಮೈಂಡ್ ಸೆಟ್ ನಿಕ್ಲು ಪೂರ. ಪಾತೆರ್ಲೆತ ಅದತ್ತ ಬಗ್ಗೆ ಪೂರ ಪಾತೆರ್ಲೆ ನಿಕ್ಲೆ. ನಿಕ್ಲೆ ಆದ ತಾಕತ್ತಿತ್ತುಂಡ ನಿಗ್ಲ ಪಾತೆರ್ಲೆತ, ನಿಗ್ಲ ಪಾತೆರ್ಲೆತ, ನಿಗ್ಲದ ನ್ಯಾಯ ದೊರಕಿಸಲೇತ? I know, ಎಂಕ್ ಏನ್ ದೆತ್ತ ಬಗ್ಗೆ ಪಾತೆರ್ವೆ ಪಂಡ, ಎಂಕ್ ಎನ್ನಾಡ್ತ ಆಪುನ ಈತೆ. ಎಂಕ್ ದಾಲ ಮಲ್ಪರ ಬೇತೆ ಗೊತ್ತಿಜ್ಜಿ. ನಿಕ್ಲೆಗ್ ದಾಲ ಆಪುಜಿ ಮಲ್ಪರ ಪಂಡ ಮಲ್ಪುರ್ಚಿದಲ್ಲ. ಎನ್ನ ತೀತೆ ಆಪುನ ಮಲ್ಪರಗ್. ಎಂಕ್ ಎಂಕ್ ಆ ಪಾಪ ಆ ಪೊಣ್ಣನ ಫ್ಯಾಮಿಲಿದ ಬಗ್ಗೆ ನೆನಪುನ ಬೇಜಾರಾಪುಂಡು. ಆ ಪೊಣ್ಣುನತ್ ಏತೋ ಇನ್ಸಿಡೆಂಟ್ ಆತುಂಡು. ಸೊ ಅಕ್ಲೆ ಎಲ್ಲ ಇಲ್ಲ ಇಲ್ಲದ ಬಗ್ಗೆ ಬಗ್ಗೆ ನೆನಪುನಗ. ಬೇಜಾರಾಪುಂಡು, ಸಂಕಟ ಆಪುಂಡು. ಪಾಪ ಏತ್ ಕೃಷಿಕ ಫ್ಯಾಮಿಲಿ ಇಪ್ಪೆರ್. ಇತ್ತೆ ಓಕೆ, ಲಾವಣ್ಯ ಲಾವಣ್ಯನ ಕೆರ್ತ್ ಆಯ್ ಪೋಯಿ, ಆಯ್ ಪೋಯಿ ಇತ್ತೆ ಜೈಲ್ ಟುಳ್ಳೆ, ಪೊಲೀಸ್ ನಂಗ್ಲೆ ತೂಪೊತೆರ್, ಪೂರ ಆತುಂಡು. ಬಟ್ ಆಯ್ ಇತ್ತೆ ಆಯನ ಫ್ಯಾಮಿಲಿಲ ಸಫರ್ ಸಫರ್ ಆವೊಂದುಂಡು, ಆಲ್ನ ಫ್ಯಾಮಿಲಿಲ ಸಫರ್ ಆವೊಂದುಂಡು. ಪಾಪ ಏನ್ ಒಂಜಿ ಏನ್ ವಿಡಿಯೋ ತೂಯೆ. ಆಯನ ಇಲ್ಲ ಇಲ್ಲ್ ತೂಂಡ ಇಲ್ಲ್ ಕಟ್ಟೊಂದುಲ್ಲೆರ್. ಒಂಜಿ ಇಲ್ಲ್ ಬೊಕ್ಕೊಂಜಿ ಇಲ್ಲ್ ಪರ ಇಲ್ಲಲ್ ಆಯನ ಅಪ್ಪ ಅಮ್ಮ ಐಟ್ ಇಪ್ಪುನು. ಲೈಕ್ ಅಗಲ್ನ ಕಣ್ಣೀರ್ ತೂನಗ ಬೇಜಾರಾಪುಂಡು. ಪಾಪ ಮಗಳ್ ಮಗೆ ಅಂಚ ಮಲ್ಪೆದ ನೆನೆತ್ತ್ಂಡ ಇಜ್ಜೆರ್. ಎಡ್ಡೆಡಿತ್ತೆ ಆ ಎಡ್ಡೆ ಆನ್ ಪಗ್ಲೆ ಇಂಚ ಪನೊಂದುಲ್ಲೆರ್ ಪಂಡ ಎಡ್ಡೆ ಆನ್ ಇತ್ತೆ ಇಂಚ ಮಲ್ಪಂದ್ ಪಂದ್ ಎಂಕಲ ಕಣ ಮನತ್ಲ ನೆನೆತ್ಜೊ ಪಂದ್. ಏತ್ ಕಣ್ಣೀರ್ ಪಾಡೊಂದುಲ್ಲೆರ್. That suffer ಆಪುನ ಏರ್? ಫ್ಯಾಮಿಲಿನೆ ಸಫರ್ ಆಪುನ. ಬೊಕ್ಕೊಂಜಿ ದಾದ ಗೊತ್ತೆ, ಕೋಡೆ ಬೊಕ್ಕೊಂಜಿ ಇನ್ಸಿಡೆಂಟ್ ಯಾನ್ ತೂಯೆ. ನಿಕಲೆಗ್ ಗೊತ್ತಿಪ್ಪು, ಕೆಲವರೆಗ್ ಗೊತ್ತಿಪ್ಪು. ಮೂಡಬಿದ್ರೆಡ್ ಬಸ್ ಸ್ಟ್ಯಾಂಡ್ ತಲ್ವಾರ್ ಪತೊಂದು, ಕತ್ತಿ ಪತೊಂದು ಆನಲ್ ಒರಿ ಬಲ್ತೊಂದಿತ್ತೆ ಪಂದ್. ಕತ್ತಿ ಪತೊಂದು ಪೋಡಿಪಾವೊಂದಿತ್ತೆ ಅಂಗಡಿ ತಗ್ಲಿ ಪೂರ ಪಂದ್. ಅಂಗಡಿ ತಗ್ಲಿ ಪಾಪ ಪೋಡ್ತುದು ಎಕ್ಲೆನ್ ಕೆರ್ಪ ಕೆರ್ಪೆ ಕೆರ್ಪೆ ಪಂದ್ ಪೋಡ್ತುದು ಅಗ್ಲ್ ಅಂಚಿ ಇಂಚಿ ಪೂರ ಬಲ್ತೊಂದಿತ್ತೆರ್ಗೆ. ಅಗ್ಲೆಗ್ಲ ಪಂಡ ಅಗ್ಲೆಗ್ಲ ಪೋಡಿಗೆ ಆತುಂಡು ಪಂದ್. ಅಯೆ ಒರಿ ಏರೋ ಒರಿ ಕತ್ತಿ ಪತೊಂದು ದಾಯ್ತಾತುಂಡ ಗೊತ್ತುಜಿ. ನಮ್ಮ ಊರ್ದ ಆನುಲೆಗ್ ದಾಯ್ತಾತುಂಡ ಎಂಕ್ ನಿಜ ಗೊತ್ತ ದಾಯ್ತ ಸುರು ಆತುಂಡಂದೇ ಗೊತ್ತಾವುದಿಜ್ಜಿ ಎಂಕ್. ಕತ್ತಿ ಪತೊಂದು ಪೋಡಿಪಾವೊಂದಿತ್ತೆಗೆ. ಇತ್ತೆ ಜೈಲ್ಡ್ ಉಲ್ಲೆಗೆ ಪತೊಂದು ಗೊತ್ತರಿಗೆ ಆಯನ್. ಆಯನ್ ಬುಡ್ರೆ ಬಲ್ಲಿ, ಅಂಚಿನಗ್ಲೆನ್ ಬುಡ್ರನೆ ಬಲ್ಲಿ. ಇಂದು ಉಂದು ಇಂಚಿನ ಇಂಚಿನ ಕೃತ್ಯಲು ಪೂರ ಆಪುಂಡು. ಅಕ್ಲೆನ್ ಅಂಚನೆ ಬುಡ್ತು ನಾಲ್ ದಿನ ಜೈಲ್ಡ್ ದೀವೊಂದು ಬೊಕ್ಕ ಬುಡ್ತು ಬುಡ್ಂಡ ಇಂಚಿನ ಕೃತ್ಯಲು ಜಾಸ್ತಿನೇ ಆವೊಂದು ಪೋಪ. ಉಂದು ಬುದ್ಧಿ ಬರೊಡು, ಆನ್ ಜೋಕ್ಲೆಗ್ ಬುದ್ಧಿ ಬರೊಡು ಪನ್ಪುನ. ಓಕೆ, ಚಾಲಿ ಪೋಲಿನಲಕ ಊರುಡು ತಿರ್ಗೊಂದಿಪ್ಪೆರ್ ಕೆಲವೆರ್, ಅಕ್ಲೆಗ್ ಬುದ್ಧಿ ಬರೊಡು. ಕೆಲವೆರ್ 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 ಆನಗ ಬಾರಿ ಎಡ್ಡೆ ಉಲ್ಲೆರ್. ಎಡ್ಡೆ ಅಪ್ಪ ಅಮ್ಮನ ಎಡ್ಡೆ ಎಡ್ಡೆ ತೂವೊಂದುಲ್ಲೆರ್. ಎಡ್ಡೆ ಕೃಷಿಟ್ ತನ್ನನ್ ತಾನ್ ತೊಡಗಿಸವೊಂದುಲ್ಲೆರ್. ಎಡ್ಡೆ ಎಡ್ಡೆ ಉದ್ಯೋಗಡ್ ಉಲ್ಲೆರ್. ಅಕ್ಲೆಗ್ ಪೂರ ತರೆ ಉಂಡು, ಮಂಡೆ ಉಂಡು. ಇಂಚಿನ ಪೂರ ಹಲ್ಕಟ್ ಕೆಲಸ ಮಲ್ಪುಜೆರ್. ಇತ್ತೆ ಆಯೆ ಲಾವಣ್ಯನ್ ಕಿರ್ನಾಯನ ಕಿರ್ನಾಯನಗೆ ಆಯೆಲ ಕೂಡ ಬೆಂಗ್ಳೂರು ಬತ್ತ್ ಬೆಂಗ್ಳೂರ್ದು ಊರು ಪೋತು ಅಲ್ಪ ಅಲೆನ್ ಮೀಟಪ್ ಮಾಪುನಲೆಕ ಪೂರ ಪಾತೆರ್ ಪಾತೆರ್ದ್ ಸ್ಕೆಚ್ ಪಾಡ್ದ್ ಕೆರ್ತೆ ಬುಡ್ತೆ. ಉಂದು ಕೆಲವೆರ್ ಆಣಲೆಗ್ ಗೊತ್ತಾವೊಡು. ನಮ್ಮ ಊರುಡು ಸುಮಾರ್ ಜನ ಉಲ್ಲೆರ್. ಕೆಲವೊಂಜಿ ಗೊತ್ತಾಪುಜಿ, ಕೆಲವೊಂಜಿ ಗೊತ್ತಾಪುಜಿ. ಮನಿಪಂದೆ ಇಪ್ಪೆರ್. ಉಲಾಯಿ ಉಲಾಯಿ ಉಲಾಯಿಗ್ ಬೇತೆ ಬೇತೆನೇ ನಡೆಯೊಂದಿಪ್ಪುಂಡು. ಲವ್ವು ಗಿವ್ವು ಲವ್ವು ಅವು ಉಂದು ತಿರ್ಗಾಟ. ಪೊಣ್ಣುಲೆಗ್ಲ ಉಂದು ಗೊತ್ತಾವೊಡು. ನಮ್ಮ ಪೊಣ್ಣುಲೆಗ್ಲ, ನಮ್ಮ ಕುಡ್ಲದ ಪೊಣ್ಣುಲೆಗ್ಲ ಉಂದು ಗೊತ್ತಾವೊಡು. ಇತ್ತೆ ಕಂಪೇರ್ ಮಲ್ತ್ಂಡ, ನಮ ಕುಡ್ಲ ಕಂಪೇರ್ ಮಲ್ತ್ಂಡ ಬೇತೆ ಬೇತೆ ಕಡೆಟ್ ಎಂಕ್ಲ ಕೂರ್ಗ್ ಸೈಡ್ ಇಪ್ಪು ಅತ್ತ್ಂಡ ಚಿಕ್ಕಮಂಗ್ಳೂರು, ಚಿಕ್ಕಮಂಗ್ಳೂರ್ಡ್ಲ ಕೆಲವೊಂಜಿ ಇನ್ಸಿಡೆಂಟ್ ಆಪುಂಡು. ಆ ಆ ಸೈಡ್ಗ್ ಬೊಕ್ಕ ಶಿವಮೊಗ್ಗ, ಶಿವಮೊಗ್ಗ ಅಂಚಿ ಪೂರ ಕೆಲವೊಂಜಿ ಇತ್ತೆ ಇನ್ಸಿಡೆಂಟ್ ಆವೊಂದು ಉಂಡು. ಈ ಇತ್ತೆಲ ಸುಮಾರ್ ಆತ್ಂಡ್, ಬಟ್ ಅಂಚ ಪೂರ ಜಾಸ್ತಿ ಇನ್ಸಿಡೆಂಟ್ ಆಪುಂಡು. ಒರೋರ ಆಪುಂಡು ಈ ಥರದ ಇನ್ಸಿಡೆಂಟ್, ದಾದಪ್ಪ ಇಂಚಲ ಆವೊಂದುಂಡತ್ತ, ದೆಕ್ಕ್ ಪೂರ ಫುಲ್ ಸ್ಟಾಪ್ ಇಜ್ಜಾ ಪಂದ್. ಇಂದೆಕ್ ಪೂರ ಏಪ ಫುಲ್ ಸ್ಟಾಪ್ ಕೊರ್ಪೆರ್? ನಮ್ಮ ಬಾಯ್ಸ್ ನಕ್ಲೆನ್, ನಮ್ಮ ಊರ್ದ ಬಾಯ್ಸ್ ನಕ್ಲೆನ್ ಕಂಟ್ರೋಲ್ ಮಲ್ಪುನ ಎಂಚ ಅಂದ್ ಇಲ್ಲಡ್ದಗಲೆಗೆ ಆತ್ಂಡ್. ಇಲ್ಲಡ್ದ ಅಪ್ಪ ಅಮ್ಮಗೆ ಕಂಟ್ರೋಲ್ ಮಲ್ಪುನ ಎಂಚ ಅಂದ್ ಟೆನ್ಷನ್ ಇಪ್ಪೆರ್. ಎಂಕ್ಲ ಪಾತೆರ ಅಪ್ಪ ಅಮ್ಮನ ಪಾತೆರನೆ ಕೇನುಜೆರ್ ನಮ್ಮ ಊರ್ದ ಆನುಲು. ಓಕೆ, ದಾಯ್ತಂಡ ಪಂಡ ಪೆಟ್ಟಿಗೆ ಆಂಡ್, ಸರಿ, ಓಕೆ, ಇಂಚನೆ ಆಂಡ್ ನಂತ್ ಆ ಥರದ ನಿರ್ಧಾರಕ್ಕೆ ಬರ್ಪೆರ್ ನಮ್ಮ ಊರ್ದಕ್ಲು. ಇತ್ತೆ ತೂಲೆ, ಇತ್ತೆ ಈ ಇನ್ಸಿಡೆಂಟ್ ಡ್ದ್ ಫ್ಯಾಮಿಲಿ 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 ಸಫರ್ ಆವೊಂದುಲ್ಲೆರ್. ಇಂದೆಕ್ ಪೂರ ಕಟ್ಟುನಿಟ್ಟಿನ ಕ್ರಮ ಆವೊಡು ಪಂದ್. ಆಯೆ ಮೂಡಬಿದ್ರೆಡ್ಲ ಕತ್ತಿ ಪತೊಂದು ತಿರ್ಗೊಂದಿತ್ತೆರತ ಅಕ್ಲೆನ್ಲ ಬುಡ್ರ ಬಲ್ಲಿ. ಅಗ್ಲೆನ್ಲ ಕಟ್ಟ್ದ್ ಜೈಲ್ಡೆ ಪಾಡೊಡು. ಅಗ್ಲ್ ಅಗ್ಲೆನ್ ಪಿದಯಿ ಬುಡ್ರನೆ ಬಲ್ಲಿ. ಬುಂಡ ಅವು ಇಂಚನೆ ಆಪುಂಡು, ಇಂಚನೆ ಆಪುಂಡು. ಒಂಜಿ ಒಂಜಿರ್ದ್ ಒಂಜಿ ಒಂಜಿರ್ದ್ ಒಂಜಿ ಇನ್ಸಿಡೆಂಟ್ ಇಂಚನೆ ಆವೊಂದು ಪೋಪ. ಏರೆಗ್ ಗೊತ್ತು ದಾದ ಮಲ್ಪರೆ ಬತ್ತಿನಾಂದ್, ಕತ್ತಿ ಪತೊಂದು ಬತ್ತಿನಾಂದ್. ಬಸ್ ಸ್ಟ್ಯಾಂಡ್ ಸಾರ್ವಜನಿಕರು ಸಾರ್ವಜನಿಕರು ಓಡಾಡುನಂಚಿನಂಚಿನ place bus stand. Bus stand ಕತ್ತಿ ಪತೊಂದು ಏತ್ ಆ ವೀಡಿಯೋ ನಿಕುಲು ತೂಯರ್ಂಡ ಆಯನ ಬ್ಯಾಕ್ ಸೈಡ್ ಇಂಚ ಕತ್ತಿ ಪತೊಂದು, ಕತ್ತಿ ಇಂಚ ಪಾಡ್ದೆ ಪಿರವುಗು, ಡ್ರೆಸ್ ತೋಲ ಇಂಚ ಪಾಡ್ದಿತ್ತೆ. ರಾಜ ರೋಷವತ್ತು ಕತ್ತಿ ಪತೊಂದು ತಿರ್ಗೊಂದುಲ್ಲೆರ್ ಪಂಡ ದಾದೆ ಏರೆನ ಮುಗ್ಲು ಏರೆಗ್ಲ ಪೋಡಿಗೆ ಇಜ್ಜಿ. ಮುಗ್ಲೆಗ್ ಪೋಡಿಗೆ ಪೋಡಿಗೆ ಇಜ್ಜಿ ತೋಜುಂಡು. ಮೇ ಬಿ ಏರ್ನಲ ಪೋಡಿಗೆ ಇಜ್ಜಾಂದ್. ಪಾಪ ಬಸ್ ಸ್ಟ್ಯಾಂಡ್ ಇತ್ತಿನಕುಲು ಪೂರ ಬಲ್ತೊಂದುಲ್ಲೆರ್. ಪೋಡ್ದುದು ಟೆನ್ಷನ್ ಆತೆರ್. ದಾದ ಎಂಕ್ ಸಮ್ ಟೈಮ್ಸ್ ಆಪುನವೇ, ಅಕ್ಲು ದಾದ ಡ್ರಗ್ಸ್ ದೆತೊನುವೆರಾ ಪಂದ್. ಡ್ರಗ್ಸ್ ಪೂರ ದೆತೊಂದಿರ್ತಲ ಈ ರೀತಿಯಾಯಿನ ಕೆಲವೆರ್ ವರ್ತನೆ ಮಲ್ಪೆರಿಗೆ. ಸೊ ಮೇ ಬಿ ಇಪ್ಪು. ಐಕ್ ಪೂರ ಫುಲ್ ಸ್ಟಾಪ್ ತಿಕ್ಕೊಡು ಪಂದ್ ಆಮಲ ಪದಾರ್ಥದ ತೊಂಡ ಆಯೆ ದ ಮನುಷ್ಯ ದಾದ ಮಲ್ಪೆ ಆಯೆಗೆ ಗೊತ್ತಿಪ್ಪುಜಿ. ಆಯನ ಬಾಡಿದ ಮಿತ್ತ್ ಆಯೆಗೆ ಕಂಟ್ರೋಲ್ ಇಪ್ಪುಜಿ. ದಾಯ್ತ ಬೊಂಟ್ಲ ಮಲ್ತ್ ಉಪ್ಪೆ ಏರೆ ಗೊತ್ತು, ಮೇ ಬಿ ಇಂಚನ ಇಂಚನ ಇಪ್ಪು ಬ್ಯಾಡ್ ಹ್ಯಾಬಿಟ್ಸು. ಈ ರೀತಿಯಾದ ಪೋಡಿ ಪಪ್ನ ಮಾತೆರೆಲ್ಲ ಏರೆಲ್ಲ ಪೋಡಿಗೆನೆ ಇಜ್ಜೆಂಕ್ಲೆಗ್ ಪಂದ್ ರಾಜಾರುಷವಾದ್ ತಿರುಗುನ. ಯಪ್ಪ, ದೆನ್ನುಪುರ ನೆನಪುನಗ ಒಂಥರ ಈ ಸೇಫೆ ಇಜ್ಜಿ. ನಮ್ಮ ಕರಾವಳಿ, ನಮ್ಮ ಕುಡ್ಲ ಸೇಫೆ ಇಜ್ಜಿ ತೋಜುಂಡು. ಇಂದೆಕ್ ಪೂರ ಫುಲ್ ಸ್ಟಾಪ್ ತಿಕ್ಕೊಡು ಪಂದ್ ಮಾತೆರ್ಲ ಪನ್ಪುನ. ಒಂಜಿ ಸ್ಟ್ರಿಕ್ಟ್ ಆಯಿನಂಚಿನ ಒಂಜಿ ಕಾನೂನು ಬೋಡು ನಮ್ಮ ಊರುಟ್ಲ. ಇಜ್ಜಂಟ ಈ ರೀತಿ ಆಯಿನಂಚಿನ ಕೆಟ್ಟ ಕೆಟ್ಟ ಮನಸ್ಥಿತಿ ಇರ್ತ್ ಏತೋ ಜೀವಲ್ ಬಲಿಯಾಪ, ಫ್ಯಾಮಿಲಿಲಿ ಸಫರ್ ಆಪ. ಕಡೆ ಉಣ್ಣ ಆ ಜೀವನ ನೆನತೊಂದು ನೆನತೊಂದು ಫ್ಯಾಮಿಲಿ ಕೂಡ ಸಫರ್ ಆವೊಂದಿಪ್ಪ ಪಂದ್. ಸೊ ಯಾ, ಇದತ್ತ ಬಗ್ಗೆ ನಿಗ್ಲ ಒಪಿನಿಯನ್ ಪನ್ಲೆ. ನಿಗಲ್ ತೂತರ್ ಗೊತ್ತು, ನ್ಯೂಸ್ ಪೂರ ತೂತುವರ್. ಮೂಡುಬಿದ್ರೆಡ್ ಆಯಿನಂಚಿನ, ಮೂಡುಬಿದ್ರೆಡ್ ಕೂಡ ತಲ್ವಾರ್ ಪತೊಂದು ತಿರುಗುನ ಒಂಜಿ ಒರಿಯಾನ್ ತಲ್ವಾರ್ ಪತೊಂದು ಫುಲ್ ಓಡಾಡೊಂದಿತ್ತತ. ನಿಗ್ಲ ವಿಜುವಲ್ಸ್ ಪೂರ ತೂತುವರ್, ಆಲ್ರೆಡಿ ವೈರಲ್ ಆತಿತ್ತು ಆತುಂಡು. ಸೊ ದೆತ್ತ ಬಗ್ಗೆ ದಾದ ಅನಿಸುಂಡು ನಿಕ್ಲೆಗ್ ಪನ್ಲೆ. ಈ ರೀತಿ ಆಯಿನ ಇನ್ಸಿಡೆಂಟ್ಲ್ ಇತ್ತೆ ಅಲ್ಪ ಮೂಡುಬಿದ್ರೆಡ್, ನನ ನೆಕ್ಸ್ಟ್ ಬೇತೆ ಕಡೆಟ್ ಆಪುಂಡು ಇಂಚನೆ. ನೆಕ್ ದಾದ ರೀತಿ ವಾ ರೀತಿದ ಕಾನೂನು ಬರೊಡು, ನಾನ ವಾ ರೀತಿ ಜನಕ್ಲು ಪೂರ ಎಚ್ಚೆತ್ತುಕೊಳ್ಳೊಡು ಪಂದ್ ನಿಗ್ಲ್ನ ಪನ್ಲೆ. ವಿಡಿಯೋ ಮಲ್ಕ್ ಪಂಡ ಎಂಕ್ ನಮ್ಮ ತುಳು ಭಾಷೆಡ್ ಪರ್ಫೆಕ್ಟ್ ಆದ್ ಪಾತೆರ್ರಗ್ ಕೆಲವೊಂಜಿ ವರ್ಡ್ಸ್ ಬರ್ಪುಜವೆ ದಾಲ ನೆನತ್ ನುಡಿಚಿ. ಎಂಕ್ ಕನ್ನಡ ಎನ್ ಕನ್ನಡನೇ ಜಾಸ್ತಿ ಎಂಕ್ ಹಿಡಿತ. ಕನ್ನಡಟ್ ಜಾಸ್ತಿ ಯಾನ್ ಪಾತೆರ್ತೆ, ಎಂಕ್ ಅಭ್ಯಾಸ. ಸೊ ತುಳುಲ ಪಾತೆರ್ಪೆ, ಆಂಡ ನಮ್ಮ ಊರುಗ್ ಪೋನಗ ಮಾತ್ರ ಜಾಸ್ತಿ ತುಳುಟು ಪಾತೆರುವೆ. ಆಂಡ ತುಳುಟು ಕೆಲವೊಂಜಿ ಪಕ್ಕಾ ತುಳು ಭಾಷೆಟ್ ಪಾತೆರ್ರಗ್ ಎಂಕ್ ಆತ್ ಗೊತ್ತಾಪುಜಿ. ಏರ್ ನಮ್ಮ ತುಳುತ್ತ ಅಪ್ಪಟ ತುಳುನಾಡಿನ ಯುವಕ ಯುವತಿ ಏರ್ ಉಳ್ಳರ್, ನಿಗ್ಲ್ನಾತ್ ಪರ್ಫೆಕ್ಟ್ ಆತ್ ಎಂಕ್ ಆ ವರ್ಡ್ಸ್ ಲೆನ್ ಯೂಸ್ ಮಲ್ಪರಗ್ ಬರ್ಪುಜಿ. ಕೆಲವೊಂಜಿ ಆತೆ ಗೊತ್ತು. ಯಾ, ಆಂಡಲ ಎಂಕ್ ಎನ್ನ ಭಾಷೆ ಎಂಕ್ ಇಷ್ಟ. ನಮಕ್ ನಮಕ್ ನಮ್ಮ ಭಾಷೆ ಏಪಲ ಅಂಚನತೆ ಇಷ್ಟ ಅತೆ. ನಮ ಏತ್ ದೂರ ಪೋಂಟ್ಲ ನಮ್ಮ ಭಾಷೆದ ಮಿತ್ತ್ ನಮಕ್ ಪ್ರೀತಿ ಜಾಸ್ತಿ ಅತ. ಅವು ಅವು ಎಂಚಿನ ಇತ್ತೆ ನಮಕ್ ಇತ್ತೆ ಮುಲ್ಪ ಎಂಕ್ಲ ಕೆಲಸ ಮಲ್ಪೊಡು ಅಂಡ ಎಂಕ್ಲೆಗ್ ಕನ್ನಡ ಭಾಷೆ ಬೋಡೆ ಅತೆ. ಸೊ ಎಂಕ್ಲ ಆಯ್ತು ಆಫೀಸ್ ಪೋನಗಲತ್ತೆ ಆಫೀಸ್ ಸುಮಾರು ಜನ ಕನ್ನಡ, ಅಲ್ಲಿ ಪೋತು ತುಳು ಪಾತೆರ ನಮ್ಮ ಮೂರ್ತಗ್ಲೆ ಲಿಕ್ಕಣ ಒಂಥರ ಖುಷಿ ಆಪುಂಡು. ಓ, ತುಳು ತಗ್ಲೆ ತುಳು ಪಾತೆರ ನಮ್ಮ ಅಗ್ಲ ಪಾತೆರ ನಮ್ಮ ಬೇಗ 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 ಒಟ್ಟಾಪ ನಮ್ಮ ತುಳು ತಗ್ಲೆ. ಸೊ ಆ ಥರ ಪೂರ ಒಂಥರ ತುಳು ಪಂಡ ಅಂಚನೆ ಅತ್ತೆ. ನಮ್ಮ ಭಾಷೆ ಅವು ಏತಾಂಟಲ ನಮ್ಮ ಭಾಷೆ ಪಾತೆರ್ನಾಗ ಒಂಥರ ಪ್ಯೂರ್ ನಪ್ಪುಂಡು ಎಂಕ್ ಅಂಚಾತ್. ಯಾ, ಅಂಚ ಬಡತೆ ಪಾತೆರ್ನ ದಾಲ ನೆನಪುನೊಡ್ಚಿ. ಯಾನ್ ಪಾತೆರ್ನೆಡ್ದಾಯ್ತಂಟ ಮಿಸ್ಟೇಕ್ಸ್ ಇತ್ತಂಟ ದಯಮಲ್ತಿತ್ತು ಕ್ಷಮೆ ಕೊರ್ಲಿ ಪಂದ್ ಕೇನುವೆ. ಈ ವಿಡಿಯೋ ನಾನು ಈಡೆಗೆ ಮುಗಿಸೋಂತಿರ್ಲೆ. ನಿಕ್ಲು ನನಲ ಎನ್ನ ಯೂಟ್ಯೂಬ್ ಚಾನಲ್ ನೀರಾ ಎನ್ನೆಸ್ಟ್ಗೂ ಸಬ್ಸ್ಕ್ರೈಬ್ ಆತಿಜರ್ ಪಂಡ ಇತ್ತನೇ ಸಬ್ಸ್ಕ್ರೈಬ್ ಆಲ್ಯವ. ನಿಗ್ಲಿಗೆ ಮಾತ್ರ ನೋಟಿಫಿಕೇಶನ್ಸ್ ಬರ್ಪುಂಡು. ಬೊಕ ಕಾಮೆಂಟ್ಸ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ನಿಗ್ಲ ಫ್ರೆಂಡ್ಸ್ನಗ್ಲೆಗ್, ನಿಗ್ಲ ಫ್ಯಾಮಿಲಿಗ್, ನಿಗ್ಲ ಗ್ರೂಪ್ಲೆಗ್ ಶೇರ್ ಮಲ್ಪಲೆ. ಒಂಜಿ ನಿಮಿಷದ ಕೆಲಸ, ಶೇರ್ ಮಲ್ತ್ ಬುಡ್ಲೆ. ನಿಮಿಷಲ ಬೊಡ್ಚಿ, ಬೇಗ ಬೇಗ ಶೇರ್ ಮಲ್ತ್ ಬುಡ್ಲೆ. ದಾದ ಇತ್ತುಂಡಲ ಓಪನ್ ಆತ್ ಪನ್ಲೆ. Thank you so much. ಬುಕ್ಕಲ ಒಂಜಿ ದಾಯೆ ಗೊತ್ತಾ, ಎಂಕ್ 7000 ಜನ ಸಬ್ಸ್ಕ್ರೈಬರ್ಸ್ ಆತಿರ್. ಏಳ್ ಆತ್ ಜನ ಸಬ್ಸ್ಕ್ರೈಬರ್ಸ್ ಆಯ್ನೆ ಖುಷಿ ಉಂಡು. ನಿಕ್ಲ್ನ ಪ್ರೋತ್ಸಾಹ, ನಿಕ್ಲ್ನ ಒಂಜಿ ಪ್ರೀತಿ ಎಂಕ್ ಒಂಜಿ ಖುಷಿ ಆಪುನಂಚಿನ ವಿಷಯ ವಿಷ ವಿಚಾರ. ನಿಕ್ಲ ಪ್ರೋತ್ಸಾಹ, ನಿಕ್ಲ ಪ್ರೀತಿ ಎಂಕ್ ಖುಷಿ ಆಪುನಂಚಿನ ವಿಷಯ. ಆತ್ ಜನ ಎನ್ನ ಚಾನಲ್ ತೂವೊಂದುಲ್ಲೆರ್ ಪಂಡ ಎಂಕ್ ನಿಜ ಖುಷಿ ಆಪುಂಡು. ಸ್ಪೆಷಲ್ thanks to ಸ್ವಾಮಿ ಕೊರಗಜ್ಜ. ಯಾನ್ ಮಸ್ತ್ ನಂಬುನ ದೇವೆರ್ ಸ್ವಾಮಿ ಕೊರಗಜ್ಜ. ನಿಕ್ಲೆಗ್ ದುಂಬುದ ದಿನ ನೆಕ್ಸ್ಟ್ ನಾನ ಕೆಲವೊಂಜಿ ಕೊರಗಜ್ಜ ದೇವರ್ನ ಬಗ್ಗೆ ನಿಕ್ಲೆಗ್ ಸ್ಟೋರೀಸ್ ಪನ್ಪೆ. ಸೊ ನಿಕ್ಲ್ ಐಕ್ ವೆಯ್ಟ್ ಮಲ್ಪುಲೆ, ಓಕೆನಾ? ಇತ್ತೆ thank you so much. ನಿಕ್ಲು ಎನ್ನ ಚಾನಲ್ನ ತೂವೊಂದಿಪ್ಪುನ ಎಂಕ್ ಖುಷಿ ಆವೊಂದುಂಡು. ಅಂಚನೆ ನಿಕ್ಲೆ ಸಪೋರ್ಟ್ ಎಂಕ್ ಬಾರಿ ಖುಷಿ ಖುಷಿ ಆವೊಂದುಂಡು. ಇಂಚನೆ ಸಪೋರ್ಟ್ ಮಲ್ಪುಲೆ ಯಾನ್ ಈ ಮೂಲಕ ನಿಕ್ಲೆಗ್ ಕೇನೊಂದುಲ್ಲೆ. ಯಾ, ಇನಿಕ್ ಯಾವತಾ ಈ ವಿಡಿಯೋ. ಸರಿ, ಬಾಯ್. ನೀರಾಯ ನೆಸ್ಟ್ ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ. ಇಲ್ಲಿ ಪ್ರಸಾರವಾಗೋ ಎಲ್ಲಾ ವಿಡಿಯೋಗಳನ್ನು ಲೈಕ್ ಮಾಡಿ. ವಿಡಿಯೋ ನಿಮಗೆ ಇಷ್ಟ ಆಗಿದ್ರೆ ನಿಮ್ಮ ಸ್ನೇಹಿತರಿಗೂ ಶೇರ್ ಮಾಡೋದನ್ನ ಮರಿಬೇಡಿ.